ನಾನೊಂದು ಈ ಕಡಕ್ ಡ್ರೆಸ್ ಬಾರ್ದು ಒಂಜಿ ಪೋವೊಂದುಲ್ಲೆ ಓಡೆ ಪೋಪ ಒಂಜಿ ಕೇಂದ್ರ ಆಪ್ಲೆ ನರಮಲ್ಲಕ್ಕೆ ತೋಜ ಒಟ್ಟ ಪೊತ್ತ ನೋಡು. ಏರು ಅಂಡ ಬೇತಕ್ಲೆ ಗೊತ್ತಾವಚ್ಚಾ ನಾನು ಇಂಟರ್ವ್ಯೂ ಪೋವೊಂದುಲ್ಲೆ. ಓಡೆಗ್ಲ ಪೋಲಿ. ಹೋದ್ ಮುಂದೆ ಬಂಡ ಭಯ. ಪೊಕ್ಕ ಈ ನಮ್ಮ ಡ್ರೆಸ್ ಬಾರ್ದೆ ಓಡಿ ಪೋಪೆಂದು ಆಗ ಅಗತ್ಯ ಇಜ್ಜಿಗೆ. ಹಲೋ, ಇನ್ನು ಇಂಟರ್ವ್ಯೂ ಅಣ್ಣ. ವಾಲ್ಟರ್ ವಾಲ್ಟರ್ ಉಳ್ಳೇರಾ? I don't know. ಹೆಚ್ಚಿನ ಅಂಶ ಇಂಗ್ಲೀಷ್ ತೋಜು I Tulu ಬರ್ಪುನ ಇಜ್ಜಿ ಮಾರಿ. ಛೇ, ಇಂಟರ್ವ್ಯೂ ಪೋ ಮಾರಿ. ಈ ನಮ್ಮನೆ ಕಡಕ್ ಡ್ರೆಸ್ ಬಾರ್ದು ಬರ್ತದೆ. ತಿನ್ನದು ತಿನ್ನಬೇಕದ ನಮ್ಮಂಗಿ ಬಾಗ ತೆತ್ತಿ ಚೆಪ್ಪುನಿಲ್ಲ. ನರಮನಿಂಚಿವರು ಉಂಡ ನೆಟ್ 90 ಅಜ್ಜಿ ಸಾರ್ ಎಂಗ್ಲೇನಲ್ಲಿ ಓಡ್ತನಾತು ಎಂಕ್ಲೆ ತುಯ್ಯರಡು ಅದ ಹೆಚ್ಚಿನ ಅಂಶ ಅಂದರೆ ಕಮ್ಮಿದಾದ ಪೋಡ್ದು ಮಣಿಪು ಅಮ್ಮ ಎಲ್ಲಿಚ್ಚರು ಇಂಟರ್ವ್ಯೂಲೇ ಇದೆ మరి ಮುಂದೆ ಅನುಮಾನಿಂಚು. ಊಟಕ್ಲ ಪೂರ ಪಡೆದು ಬೈದೆ ಬರ್ರಿ ಎನ್ನ interview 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 ಲೆಜ್ಜು ಮುಂದೆ ಕಂಟ್ರಿ ಲೆಜ್ಜು ಅಪ್ಪೇ. ಹಾ ಲಗಚ್ ಲಗಚ್ ಕುಲ್ಲೆ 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 ಮಾರಿ ಬಂದಿಲ್ಲ ಲಕ್ಕುನದು ಕ್ರಮದಾನ ಸ್ವಲ್ಪ ಆಗಿದ್ದೀರ. ಹಲೋ ಮೊಯ್ದಿನಪ್ಪ. ಓಕೆ, ಹಲೋ ಸದದ ಇಂಟರ್ವ್ಯೂ. ಹಲೋ, ಓ ಈಗತ್ತ ಬಿ ಲೈಕ್ ಬೋಲ ಮಾಸೆಟ್ಟಿ ಅಮ್ಮನೆ ಬರೇ. ವಾಲ್ಟರ್ ಉಳ್ಳೇರ? ವಾಲ್ಟರ್ ವಾಲ್ಟರ್ ಉಳ್ಳೇರ? ಬೋದು ಬೋದು ಕೆಪ್ಪಡ ಬತ್ತೀರಿ ಇಷ್ಟು ಆಯ್ತು ದುಂಬೆ ಬಾಯ್ ಚೂಡು ಪಾಪ ಮಾರಿಲು ಸೀಡಿದ ನ್ಯೂಸ್ ತೂಪುನಿಯ ಬಿಟ್ಟು ನ್ಯೂಸ್ ಓದು. ನಾ ಚೇತನ ಇಚ್ಚೇನ ಈತ ಕಟ್ಟದೆ ಇಚ್ಚೇನ ಮುಂದೆ ಅದನ್ನ ಪಾತೆರ ಬಲ್ಲಿ ಒಂದು ಮಣಿಪುನಿ ಏನ ಗೊತ್ತಾಗಿದೆಯಾ? ಹಲೋ, ಯಾರು? ಹಲೋ, ಹಾಂ, ಸ್ಟುಡಿಯೋ ಉಳ್ಳೆ ಮೂಲತ್ತ ಯಾರು ಮೂಲು. ಸಾರಿ, ಅದೇ ನಿಂಗೆ ಡಿಸ್ಟರ್ಬ್ ಮಾಡ. ಸಾರಿ ಸಾರಿ. ನಾಳೆ ಎಂತಿನ ಬೋರ್ಡ್ ಎಂಡ ಕೇಳಿ. ನಮಸ್ಕಾರ. ಯಾರು ಗೇಟದ ಉಳ್ಳಾಯ ಬರೋ ಸುಮಾರು ಟೈಮ್ ದಾಗ್ದು ಬರ್ರಿ. ಈ ಟೈಮ್ಲ ಬಂದು ചേರದು ಏತ್ ಪೊರ್ತು ಬರ್ರಿ ಎಂಜಿನ ಅಂದು ಒಟ್ಟ ಹೋಲ್ನಮ್ಮ ಇರು ಹೋಲ್ ಮಲ್ಪರೆ. ಒಂದೇ ಸ್ಟುಡಿಯೋ. ಒಂದೇ ಒಂದೇ ಸ್ಟುಡಿಯೋ. ಇವೇ ಇಂದು ನಿಂಚಿ ಸ್ಟುಡಿಯೋ ಏನು B B C ಮಲ್ಲ ಮಲ್ಲ ನ್ಯೂಸ್ ನೇತ ಸ್ಟುಡಿಯೋ ಪೋತೀನಿ ಆಯ್ತು. 18 ಜನ ಕ್ಯಾಮ್ರಾಮ್ಯಾನ್ ನಕ್ಲಿತ್ತೇರು ಮಾರ್ರೆ. ನೆಟ್ಟಿ ಇದೆ ಅಟೇ ಜನ ಕ್ಯಾಮ್ರಾಮ್ಯಾನ ಎಂಚಿನೇ ಅಲ್ತ ಕ್ಯಾಮ್ರಾ ಎಂಚ ಬರ್ಪನ್ ಗೊತ್ತಮ್ಮ. ಕುಳ್ಳಿ ನಾಟಿಗೆ full round of ನಿಂಚ ಆ ಮೇಟ್ ಈ ಮೇಟ್ ಬಂದ ನಿಕಲ ಇಂದು ಖಾಲಿ ಸರ್ತ ಕಂಬದಿ ಲೆಕ್ಕ ದೀತಾರತಿ ಇಂದು ಯಾನು ಛೇ ಗೊತ್ತಿತ್ತು ಬರಿಯರ್ ನಿಜ ಮಾರ್ರೆ. Excuse me, excuse me. ಓ ದಾನಿ? ದಾನಿ ಪೂರ ಬೆಗರ್ದು ಬೋತಾರೆ, ಎಂಚ ಬತ್ತೀನಿ, ನಡ್ದೊಂದು ಬರ್ತಾರೆ ಇರು. ಏ ನಡ್ತೊಂದು ಇಂಜಿನಿ yam B M W ಗಾಡ್ ಬತ್ತೀನಿ. 1.2 ಕ್ರೋರ್ಸ್. ಹಾಂ? 1.2 ಕ್ರೋರ್ಸ್. ಏನು ಕಾಸು ಕೇಂಡನ ಏತ್ ಕಾಸು ಕೊಡ್ತಾರೆ ಬಣ್ಣ? ಗೊತ್ತಾವಡತಿ ಗೊತ್ತಾಯ್ತು ಗೊತ್ತಪ್ಪ ನಿಂಚ. ಯಾನ್ video C C camera ಮೂಲ ತೂವೊಂದುಲ್ಲ, ಇರು ನಡ್ದೊಂದೇ ಬರ್ತಾರಲ್ಪ. ನಡ್ತೊಂಬತ್ತಿನ ಅತ್ತೆ 1 ಕಿಲೋಮೀಟರ್ ಅಂಚಿದ್ದು ಇದು ಅಲ್ಪಡ್ದು ವಾಕ್ ಮಾಡ್ತೀನಿ ನಾನು. 1 ಕಿಲೋಮೀಟರ್ ದೂರದ ಇದ್ದೀನಿ. ಜೋಕ್ಲು ಗೀಟು ಪಾಡುವ ಮಾರ್ರೆ. ಗೀಟು ಪಾಡಿನ ಮಲ್ಲಿ ಜೈಟೆ ಕಾಪಿ ಬೇರೆಪ್ಪ ಅಂಚಾತು.